ಇನ್ನು ಐದನೇ ದಿನ ರಿಯಾ ಆಯುರ್ವೇದಿಕ್ ಹೇರ್ ಟಾನಿಕ್ ಯೂಸ್ ಮಲ್ಪುನು. ನಿಗಲ್ ತಗೋಲಿ ಒಂದು ಆಯಿಲಿ ಸಬ್ಸ್ಟೆನ್ಸ್ ಮಿತ್ತಿಪ್ಪುಂಡು, ಬ್ಲ್ಯಾಕ್ ಒಂಜಿ ಸಬ್ಸ್ಟೆನ್ಸ್ ಉಂಡು ಅವು ತಿರ್ತಿಪ್ಪುಂಡು. ಪಾಡ್ನದೊಂದು ಶೇಕ್ ಮಲ್ತು ಪಾಡ್ದು ಇಂಚ ಪಾಡ್ದು ರಬ್ ಮಸಾಜ್ ಮಲ್ಪೆರೆಗಿಚ್ಚಿ ಜಸ್ಟ್ ಪಾಡ್ದು ಒಕ ಬರ್ಚನೆ ಹಿಡಿದು ಮುಲ್ಪಡ್ದು ಇಡೆಗೆ 50 ಸತಿ ಮುಲ್ಪಡ್ದು ಇಡೆಗೆ 50 ಸತಿ ಬರ್ಚೋಡು. ಅವು ಆಯ್ಬೊಕ ಲಾಸ್ಟ್ಗೆ ಪಿರಡ್ದು ಎದುರುಗ 50 ಸತಿ ಬರ್ಚೋಡು. ಪಿರಗ್ ಎದುರುಗ 50 ಸತಿ ಬರ್ಚೋಡು. ಅವು ಆಯ್ಬೊಕ ಮುಗಿಯುಂಡು ನಿಗಲ್ ದಾಲ ಮಲ್ಪೆರೇಚಿ ಆಂಡ ನಾವು ಏನು ಫಾಸ್ಟ್ ಫಾರ್ವರ್ಡ್ ಮಲ್ ತೋಜವೆ ಏನಕ್ಕೆ ಪಂಡ ಅವು ಲೆಂತ್ 5 ನಿಮಿಷ ಹಾಕೊಂಡು ಖಾಲಿ ಅವು ಬರ್ಚೋಣ ವೀಡಿಯೋಲ ಬೋರಿಂಗ್ ಇಪ್ಪುಂಡು. ಅಂಚಾದು ನಾವು ಟೈಮ್ ಲ್ಯಾಪ್ಸ್ ಇದು ತೋಜವನು ಈತೆ ಒಂದೇನು ಪಾಡ್ಗ ಒಂದು ಪಾಡ್ನದೊಂದು ಶೇಕ್ ಮಲ್ತದ್ದು ಪಾಡೋಡು ಪಾಟ್ ತೋಜವೆ ಕಾಂಕ್ರೀಟ್. ಇನ್ನು ಐದನೇ ದಿನ ಆಂಡ್ ಅಪ್ಲೈ ಮಲ್ತದ್ದು ಎಲ್ಲೆ ತೂಕ ಅಂಚನೆ 15 ದಿನ ಬುಕ್ ಎಂಕ್ ತಾರೆ ಬೈದಂಡ ಇಜ್ಜ ಅಂದು ತೋಜವೆ ಕಂಪ್ಲೀಟ್ ವೀಡಿಯೋ ತೂಲೆ ನಿಗಲೆಗ್ಲ ಬೋಡಿತನ ಪರ್ಚೇಸ್ ಮಲ್ಪಲೆ ಲಿಂಕ್ ಏನು ಕೊಡ್ದಿತ್ತು ಆಗಲ್ಲ ಡಿಸ್ಕ್ರಿಪ್ಷನ್ ನಿಗಲ್ ಬೋಡಿತನ ಆಗಲೇ ಕಾಂಟ್ಯಾಕ್ಟ್ ಮಲ್ತ ಪರ್ಚೇಸ್ ಮಲ್ಪಲೆ ಇದ ಮುಟ್ಟ ಏನ ವೀಡಿಯೋ ತೋಯಿನ ಮಸ್ತ್ ಥ್ಯಾಂಕ್ಸ್.